ನಮ್ಮ ಹುರ್ದ ನಮ್ಮ ನಿರ್ದ ಇಲ್ಲ ಬರಿತ ನಿರಕರಿತ ಉಮೇಶ್ ಮಿಜಾರ್ ಮೇರೆ ತಂಡದ ಬಾರಿ ಸೊಗ್ದ ಪರ್ಫಾರ್ಮೆನ್ಸ್ ತೂದಾಡು. ಸೊ ಫಸ್ಟ್ ಆಫ್ ಆಲ್ ದಾಯಗಾರ ನೀ ನಮ್ಮನ್ನ ಕಾಲ ಕಟ್ಟವ್ರು ಪ್ರತಿ ವಾರ ಸೊ ಇರ್ನ 100% ಪರ್ಫಾರ್ಮೆನ್ಸ್ ಇಡು. ಸೊ 50% ನಿಕ್ಲು ರಡ್ಜೆಲ್ಲ ಕೊರ್ಪಾರು ಬಟ್ ಬಾಕಿ ಓರಿನ 50% ಆರು ಬಣ್ಣಗನೇ ತಿಕ್ಕುನು ಮಾರ್ಕ್. ಓಕೆ ಸೊ ಸೊ ಕುಡಂಜಿ ವಿಷಯ ಇರ್ನ ಬಡದಿ ಸೊ ಕುಂಟಾಡ್ದವರು ಮಲ್ಲತ್ತು ಆಂಜನಕಲ್ ಸೈಸು ಮೇರು ಅಂಡ ಒವ್ವು ಕುಂಟಾಡ್ತಾವರು ಅವು ತಪ್ಪು. ಓಕೆ ಸೊ ಇತ್ತ ನಮ್ಮ ಜಡ್ಜಸ್ ನಗ್ಲಕ್ಕೆ ಏನು ಕಾವಲೆ ಒವ್ವು ಕುಂಟಾಡ್ತದಿಲ್ಲ ಆಗ್ಲಿಕ್ಕೆ ಪರ್ಫಾರ್ಮೆನ್ಸ್ ಹೆಂಚಾಣೋಕೆ ಅಂತ ಪಂದು. ಸೊ ಫಸ್ಟ್ ಆಫ್ ಆಲ್ ಡಾಕ್ಟರ್ ಶಿವಶರಣ್ ಶೆಟ್ಟಿ ನಿಕ್ಲಂದಲ್ಲ ತಪ್ಪಾಣದ ಬಣ್ಣ ಮಾತ ಸೇರಿದ ಮೂಲ ಹಿಂಗೆ ಬಟ್ಟಿರಿ ಇಜಿ ಅದು ಪೊಯ್ಸತ್ತೆ ಬಂಡೆ ಯು ಬಿಕಮ್ ಎ ಸ್ಟಾರ್ ನನ್ನ ಹೆಂಗೆ ನಿಕ್ಲನ ತಪ್ಪು ದಾಡ್ ಬರ್ತಾರೆ ಆಪುಜಿ. ಓವರ್ ಆಲ್ ಪರ್ಫಾರ್ಮೆನ್ಸ್ ಗುಡ್ ಸಸ್ಟೈನ್ ಬಂದರೆ ಎವ್ರಿ ಪರ್ಫಾರ್ಮೆನ್ಸ್ ಹ್ಯಾಸ್ ಬೀನ್ ಬೆಟರ್. ನಿಕ್ಲನ ಫಸ್ಟ್ದ ಬಾಯ್ಕೆಗೆ ಬಂಜಿನಾಲ್ನ ಲಕ್ಷ್ಮೀಶ್ನ ಅವು ಒಂಜಿ ಪರ್ಫಾರ್ಮೆನ್ಸ್ ಅವಾರ್ಡ್, ಗಾಳಿಪಟದ ಪರ್ಫಾರ್ಮೆನ್ಸ್ ಅವಾರ್ಡ್, ಥರ್ಡ್ ಪರ್ಫಾರ್ಮೆನ್ಸ್ ಭೂತಕೋಲದ ಅವಾರ್ಡ್. ಇಟ್ ವಾಸ್ ಫ್ಯಾಂಟಾಸ್ಟಿಕ್. ಇದೆಲ್ಲ ರಡ್ಡು ಪಾತೆರ ರೇಜ್ ಲಕ್ಷ್ಮೀಶ್ನಲ್ಲ ಉಮೇಶ್ನಲ್ಲ ನಿಕ್ಲನ ಕೆಮಿಸ್ಟ್ರಿಲ ಇಟ್ ಈಸ್ ಫ್ಯಾಂಟಾಸ್ಟಿಕ್. ನಿಕ್ಲನ ಕೋಆರ್ಡಿನೇಷನ್ಲ ಇಟ್ ವಾಸ್ ಬ್ಯೂಟಿಫುಲ್. ಮಾತ್ರ ಅವೇ ಇತ್ತೇನು ಪನ್ಪಿನಂಡ ಅವು ಒಂಜಿ ಡೈಲಾಗ್ ಈ ಸರಿಜ್ಜ ದಟ್ ಒಂಚೂರು ಜಾಸ್ತಿ ಅಂಡ್ ಕುಡಂಜಿ ನಾಚಿಕೆಟ್ಟಿನಾಲೆ ಅವಲ ಒಂಚೂರು ಜಾಸ್ತಿ ಅಂಡ್ ಅವೇನು ಒಂಚೂರು ಕಡ್ಡವನ್ ಮನ್ಪೊಡಿದ್ದಾನೆ ಕುಡಂಜಿ ಅವು ಸುರುಕ್ ನಿಕ್ಲು ಸ್ಟಾರ್ಟ್ ಮನ್ಪುನಾಗ ಇರ್ನ ಬೊಡಿದಿಗೆ ಮರಪುನ ಸೀಕಂದಿತ್ತು ಅವು ಬೊಕ ಆಯ್ತ ವಿಷಯನೇ ಮರತಾರೆ ಇರು ಅವು ಬೊಕ ಕಂಟಿನ್ಯೂಷನ್ ಬತ್ತಜಿ ಅವು ಒಂಜಿ ಜಾಮ್ದ ಜೋಕಡೆ ಮುಗೀತಬೋದು. ನಾವೇನು ಒಂಚೂರು ಕಂಟಿನ್ಯೂ ಮಂತದನ್ನೆಲ್ಲ ಒಂಚೂರು ಕಾಮಿಡಿ ಜಾಸ್ತಿ ಆಯ್ತು. ಹ್ಯಾಟ್ಸ್ ಆಫ್ ಉಮೇಶ್, ಬ್ಯೂಟಿಫುಲ್. ಸೊ ನೆಕ್ಸ್ಟ್ ನಮ್ಮ ಶಿವಧ್ವಜ್ ಸರ್. ಉಮೇಶರೇ ಇರ್ನ ಟೀಮ್ ಅನೌನ್ಸ್ ಮಾಡ್ಪುನಾಗ ಫಸ್ಟ್ಗೆ ತಿಕ್ಕಿನ ಕ್ಲಾಪ್ಸ್ ಕೇಂದ್ರದ್ದು ಹೆಂಗೆ ಸಡನ್ ಶಾಕ್ ಅಂడి ಏನು ಪಕ್ಕ ಅಂಚಿಂಚಿತು ಇನ್ನೇ ಅಪಂಡ ನೆಕ್ ದುಂಬದ ಪರ್ಫಾರ್ಮೆನ್ಸ್ ಎಂಚೆತ್ತಿನ ಜನಕ್ಲೆ ಗೊತ್ತುಂಡು. ಸೂಪರ್ ಎಕ್ಸ್ಟ್ರಾರ್ಡಿನರಿ ಪರ್ಫಾರ್ಮೆನ್ಸ್. ಒಂಚೆಂಚಿನ ಪಂಡ ಈರಿನ ಆ ಮೆಮೊರಿದೊಟ್ಟಿಗಿತ್ತಿನ ಟೋಟಲ್ ಸಾಂಗ್ಸನ್ನು ಮಾತ್ರ ಪ್ಲೇ ಮಂದೊಂದು ಬತ್ತಿನ ಮಾತ ಶೋಕ್ ಅದಂಡು ಆರು ಆಂಟಿ ಮಾತ್ರ ಮಸ್ತ್ ಅದು ಆರು ಲೋ ವೇಸ್ಟ್ ಸೀರೆ ಸುತ್ತಿನ ಲೋ ವೇಸ್ಟ್ ಅಂದ ಅದೇ ಲೋ ವೇಸ್ಟ್ ಪ್ಯಾಂಟ್ ಇತ್ತಲೆಕ್ಕ ಲೋ ವೇಸ್ಟ್ ಸೀರೆ ಆ್ಯಂಡ್ ಆಯ್ತು ಒಟ್ಟಿಗೆ ಒಂಜಿ ಕ್ಯಾರೆಕ್ಟರ್ ಕಂತಾರೆ ತಾರ ಮಧ್ಯಡಿತನಾರು ಆರು ಲಂಚಿನ ಅಂಚಿನ ಫಿಗರ್ ಪಂಡ ಫಿಗರ್ ಯಾನ್ ಮಿನಿ ವಾಕಾಲ ಮಿನಿ ಬೋಡವು ಅಂಚೆ ಮಿನಿ ಡಯಟ್ ಮಿನಿ ಮಂತದ್ದು ಅಂಚ ಆ್ಯಂಡ್ ಓವರ್ ಏನು ಎಂಚೆ ಎಕ್ಸ್ಪೆಕ್ಟ್ ಮಂತೊಂದಿತ್ತೆ ಪಂಡ ಟೋಟಲ್ ಲಾಫ್ಟರ್ ಮಾತಲ್ಲ ಎಡ್ಡೆ ಐತಂಡೆ ಇಮೋಷನ್ದ ಒಂಜಿ ಎಂಡ್ ಮಿನಿ ಬೂರ್ದು ವರ್ನಿತ್ತಂಡ ಇಟ್ ಈಸ್ ಅನ್ ಬ್ಯೂಟಿಫುಲ್ ಚಾನ್ಸ್ ಇತ್ತಂಡು ಮಸ್ತ್ ಚಾನ್ಸ್ ಇತ್ತಂಡು. ಲಾಸ್ಟ್ಗೆ ಆ ಇಮೋಷನ್ಸ್ ಒಲ್ತು ಬಿಲ್ಡಪ್ ಅವಡಿತ್ತಂಡ ಬುಡೇದಿಗೆ ರಿಯಲೈಸ್ ಅವಡೇನು ಕಂಡನಿಯನ ನೀತು ಬೇರೆ ಮನ್ಪಾಯೆ ಆರಿಗೆ ರಿಯಲೈಸ್ ಆತು ನಾನು ಏನು ಅಂಚೆ ಮನ್ಪುಜಿ ಮಾರ ಪಂಡ ಇನ್ ಬಿಟ್ವೀನ್ ಪ್ರತಿ ಸರ್ತಿ ನಡಪು ಈ ಪೋಲ ನನ್ನ ಕಾರು ಬುಡ್ದು ಪೋಪುನ ಇತ್ತನ ಒಂಜಿ ಚಾನ್ಸ್ ಇತ್ತಂಡ ಆಯ್ತು ವಾಪಸ್ ಒಂಜಿ ಫೀಲ್ ಆಯ್ತು ವಾಪಸ್ ಬತ್ತು ಜಾಯಿನ್ ಮಾಡ್ಕೊಂಡ ಒಂಜಿ ಎಂಡಿಂಗ್ ಮಿನ್ ತಿಕ್ಕುದುಂಡ ಇಮೋಷನಲ್ ತಿಕ್ಕುದುಂಡ ಇಟ್ಸ್ ಅನ್ ಫ್ಯಾಂಟಾಸ್ಟಿಕ್ ಪ್ರೋಗ್ರಾಮ್ ಆಯ್ತು. ಕೆಲವು ಎಡ್ಡ ಮ್ಯಾಟ್ರನ್ ನಮ್ಮ ಈ ತಮಾಷೆ ಕನಾಯರ ಆಪುಜಿ ಅಂಚಿನ ಇಟ್ಟು ಒಂಜಿ ತಮಾಷೆದ ಮ್ಯಾಟ್ರ್ ಇಟ್ಟು ತಮಾಷೆ ಮಂತದ್ದು ಬ್ಯೂಟಿಫುಲ್ ಆಯ್ತು ಪರ್ಫಾರ್ಮ್ ಅಂತಾರೆ ನಿಕ್ಲೆ ಮಾತ್ರ ಹ್ಯಾಟ್ಸ್ ಆಫ್ ಆ್ಯಂಡ್ ಐ ವಿಶ್ ಯು ಆಲ್ ದ ಬೆಸ್ಟ್. ದಾಯಿ ಬಂಡ 100% ಫೈನಲ್ಸ್ಗೆ ಬರ್ಪುಂಡು ನಿಕ್ಲ ಟೀಮ್ ತೂಯಿನ ಮಟ್ಟಿಗೆ ದ ಗ್ರೇಟ್ ಆ್ಯಂಡ್ ಐ ವಿಶ್ ಯು ಆಲ್ ದ ಬೆಸ್ಟ್. ಸೇಮ್ ಆಂಟಿ ಓಕೆ ಓಕೆ ಸೊ ಆಂಟಿಗೆ ಅಂಕಲ್ ಇಲ್ಲ ಬರೀ ಓಕೆ. ಎನಿವೇಸ್ ನಮ್ಮ ಲಾಸ್ಟ್ ಬಟ್ ನಾಟ್ ದ ಲೀಸ್ಟ್ ಶಶಿರಾಜ್ ಕಾವು ಆಡಿಯನ್ಸ್ ಅದು ಬೆಸ್ಟ್ ಜಡ್ಜಸ್ ಮನ್ಪಿರು ಅಂಚ ಉಮೇಶರ್ನ ಪುದರ್ ಅನೌನ್ಸ್ಮೆಂಟ್ ಮಲ್ಪನಾಗನೆ ಒಂಜಿ ಆತ್ ತಾಟಿ ಬೊಟ್ಟುನ ಬೊಕ್ಕ ವಿಸಿಲ್ದ ಶಬ್ದಕ್ಕೆ ಅನ್ನಂಗನೆ ಎಂಗುಲು ಎನ್ನದ ಉಮೇಶರ್ನ ಪರ್ಫಾರ್ಮೆನ್ಸ್ ವಾರ ರೀತಿ ರೂಪುಂಡು ಮಾಡೋದು ಎನ್ನ ಅಭಿಪ್ರಾಯ ಎಂಚಿನ ವಾ ರೀತಿ ಯಾರನ್ನ ಪರ್ಫಾರ್ಮೆನ್ಸ್ ಉಪ್ಪುಡು ಇತ್ತು ಐಡ್ಲ ಭಾರಿ ಶೋಕ್ ಆತು. ಐ ರಿಯಲಿ ಎಂಜಾಯ್ಡ್. ಬೊಕ್ಕ ಇರ್ನ ಪ್ಲಸ್ ಪಾಯಿಂಟೇಜ್ ಬಂದಾಗ ಇರ್ನ ಟೋನ್ ವೇರಿಯೇಷನ್ ಪ್ರಾಯಶಃ ಇರಿಗೆ ಮಸ್ತ್ ನಾಟಕದ ಅನುಭವ ಉಂಡು ಆಯ್ನ ನಡ್ದಾರ ಟೋನ್ ವೇರಿಯೇಷನ್ ಇರು ಸೂಪರ್ ಕೊರೊಂದಿಲ್ಲ ಐದೊಟ್ಟಿಗೆ ಪಂಚಿಲ ಎಕ್ಸಾಕ್ಟ್ ಪಂಚ್ ಓಲ್ ಕೊರಡ ಅಲ್ಪನೆ ಪಂಚ್ ಕೊರ್ಪರು
ಪ್ರಾಯಶಃ ಪ್ರತಿ ಊರಿಲ್ಲ ಮುಲ್ಪ ಇತ್ತಿನಕಲು ಮಸ್ತ್ ಎಂಜಾಯ್ ಮಲ್ದಿರು ಬಲೆ ತೆಲಿಪಾಲೆ ಬಂಪುನಂಚಿನ ಟೈಟ್ಲ್ಗೆ ಸೂಟೇಬಲ್ ಆದಿ ಪರ್ಫಾರ್ಮೆನ್ಸ್ ಕೊಡ್ತಾರೆ ಕಂಗ್ರಾಟ್ಸ್ ಥ್ಯಾಂಕ್ ಯು ಓಕೆ ಸೊ ಲಾಸ್ಟ್ ಬಟ್ ನಾಟ್ ದ ಲೀಸ್ಟ್ ಮೇಡಮ್ ಇರಡಾ ಓಕೆ ಸೊ ಯಾನ್ ಶಿವಣ್ಣಡ್ಲ ಪಾತಿರ್ತಾಂಡು ವಿಜಯಣ್ಣಡ್ಲ ಪಾತಿರ್ತಾಂಡು ಸೊ ನಮ್ಮ ಸುವರ್ಣ ಶೆಟ್ಟಿನ ಇಡೆ ಪಾಡ್ದು ಸೊ ಇರೇನ ಆಂಕರಿಂಗ್ ಪಾಡು ಬಟ್ 1 ಲಕ್ಷ ಇಜ್ಜಿರಿಗೆ ಎಂಕ್ಲೆಗೆ ಅವು ಕೆಲವು ತಿಕ್ಕೊಂಡು ಅವು ಮಾತ್ರ ಸೊ ರೆಡಿ ಆಯ್ರಿ ಪಕ್ಕ ರೆಡಿ ಅಕ್ಕ ಇರು ಓಕೆ ಸೊ ಇರ್ ಬತ್ತರ್ದಾಣ ಭಾರಿ ಖುಷಿ ಆವೆ ಎಂಕ ಇಂಚ ಬತ್ತರ್ದಾಣ ಮಾತ್ರ ಸೊ ಎನಿವೇಸ್ ಇರೇಗೂ ಆಫರ್ ಇದ್ದಾವೆ ಸೊ ವೀಕ್ಷಕರೇ ಸೆಮಿಫೈನಲ್ ಡೇ ಈ ನಮ್ನದ ಪರ್ಫಾರ್ಮೆನ್ಸ್ ಕೊರಿಯರ್ನಾಡ ಒಂಜಿ ವೇಳೆ ಫೈನಲ್ಗೆ ಬತ್ತರ್ನ ವಾ ನಮ್ನದ ಪರ್ಫಾರ್ಮೆನ್ಸ್ ಕೊರುವೆರು ನೆಕ್ ಮಾತಾ ಉತ್ತರ ಬೋರ್ಡು ನಾಡ ಸ್ಟೇ ಟ್ಯೂನ್ ಟು ನಮ್ಮ ಟಿವಿ ಅಂಡ್ ಟು ಒಂದು ಪ್ಲೇ ದಾರಿಡೆ ಬಲೆ ತೆಲಿಪಾಲ್